ಈತ್ನೆಟ ನಿಕ್ಲು ಎನ್ನ ಬೆಸ್ಟ್ ಫ್ರೆಂಡ್ ಅಂತ ತೂತಿಜಾರ್ ಫಸ್ಟ್ ಟೈಮ್ ಎನ್ನ ವ್ಲಾಗ್ ಬರಂದಿಲ್ಲ ಇಕ್ಕೊಂತೆ ಮಾರ್ಲತ್ತ ಅಲ್ಲೇನು ಮೋಕಿಡ್ ಪಾತು ಲೆಪ್ಪೆ. Hi guys, welcome back to my YouTube channel. ನಾನು ಪೇಂಟೆಗ್ ಪೋಂದುಲ್ಲೆ, ಎನ್ನ ಬೆಸ್ಟ್ ಫ್ರೆಂಡ್ ತಿಕ್ವಾಲ. ಈತ್ನೆಟ ನಿಕ್ಲು ಎನ್ನ ಬೆಸ್ಟ್ ಫ್ರೆಂಡ್ ಅಂತ ತೂತಿಜಾರ್. ಒಂಜಿ ಬೆಸ್ಟ್ ಫ್ರೆಂಡ್ ಅನ್ನು ಮಾತ್ರ ತೂತಾರೆ, ಬೊಕ್ಕೊಂಜಿ ಬೆಸ್ಟ್ ಫ್ರೆಂಡ್ ಅಂತ ತೂತಿಜಾರ್. ಅಲ್ಲಿ ಈತ್ನೆಟ ವ್ಲಾಗ್ ಇಟ್ಲ ಇಜ್ಜಂಡ್. ಫಸ್ಟ್ ಟೈಮ್ ಎನ್ನ ವ್ಲಾಗ್ ಬರಂದಿಲ್ಲ. ನಿಕ್ಲಿಗೆ ತೋಜ್ಪವೆ, ನಾನೇನು ಇಂಟ್ರೊಡ್ಯೂಸ್ ಮಂತ್ ಕೊರ್ಪೆ ನಿಕ್ಲಿಗೆ. ಬಟ್ ಅಲ್ಲಿ ಬರ್ಪಲ್ ಇಜ್ಜ ಗೊತ್ತಿಜ್ಜಿ ವ್ಲಾಗ್. ದಯಪಂಡ ನಾಚಿಗೆ ಅಪ್ಪುಂಡು, ಅಂಚಿಂಚ ಪನ್ಪಲದ ಅದು ಗೊತ್ತಿಜ್ಜಿ. ತೂಕ ಬಲೆ ಪೋಯಿ ರಿಕ್ಷಾಡ್ ಪೋಂದುಲ್ಲೆ. ತೂಲೆ ಬೆಸ್ಟ್ ಫ್ರೆಂಡ್ ಬರೋದಿಲ್ಲ. ಎಂಗ್ಲಿತ್ತೆ ರಾಜಸ್ಗೆ ಪೋಂದಿಲ್ಲ, ಅಲ್ಪ ಆಫರ್ ಉಂಡಿ ಅಂಚ ದೆತೋನಿಯರ್ ಇಜ್ಜಿದಾಲ ಖಾಲಿ. ಸಲ ಪೋಪುಲ್. ದೆತೋನಿಯರ್ ಇಜ್ಜಿದಾಲ, ಖಾಲಿ ತೂದು ಬರ್ಯರೆಗ್ ಮಾತ್ರ ಅದಸ್ ನಮ್ಮ. ಗೈಸ್, ಪೊಕ್ಕಡೆ ತೂಕ ಅಂದ್ ಬತ್ತು ನಿಡೆಗ್ ಬತ್ತದ ಫುಲ್ ಖರ್ಚಾಂಡ್ ಗೈಸ್. ಎಂಕ್ ಪೇಂಟ್ ಇಡೋಲ್ಲ, ಇದೆಲ್ಲ ಬೆಸ್ಟ್. ಪೊಕ್ಕಡೆ ರಾಜಸ್ ಬರ ಪೋದ್ ಬರ್ತಾನೆ ಎಂಚಿನ ತೂಲೆ ಏತ್ ಬಿಲ್ ಅಂಡ್ 2000 ಮುಟ್ಟ ಬಿಲ್ಲ ಇಂಬಲ್ಲ, 2000 ಮುಟ್ಟ ಬಿಲ್ ಅಂಡ್ ಅಲಕ್ಕ ಲಾಸ್ ಇರಲ್ಲ. ಬಡ ಒಂದೊಂದು ಅಂಚಾದ ತಿನ್ಯರ ಬರ್ತದ ತೂಲೆ. ಅಲ್ಲಿಗೆ ನಾಚಿಗೆ ಅಪ್ಪಿಗೆ ಏನಾರ ಬ್ಲಾಗ್ ಬರಿ ಜನ ಕಡೆ ಬಂಡತ ಅಲ್ಲಿಗೆ ನಾಚಿಗೆ ಅಪ್ಪು. ಸತ್ಯ ಬೇಜಾರ ಒಂದೊಂದು 2000 ಫೋನ್. ಕಾಸು ಬಂದು. ಇಜ್ಜಾನ್ ಫಸ್ಟ್ ಅಂಗಡಿ ಬರ್ತನಾಗನೆ ಬಂಡೆ ಬಂಡ ಯಾನ್ ದಾಲ ದುತ್ತನು ಚಿಂದು ಹೋದು 2000 ಬಿಲ್ ಬೇಜಾರ. ತುಲೆ ಏಳು ಜ್ಯೂಸ್ ಬರ್ತಾನೆ ಬರ್ಕ ನಿಕ್ಕಲ್ಲ ಬರ್ಲೆ. ತೂಲೆ ಬೆಚ್ಚ ಬೆಚ್ಚ ಫ್ರೈಡ್ ರೈಸ್ ಬರ್ತಾನೆ, ಕೋಲ್ಡ್ ಕೋಲ್ಡ್ ದಾದ ಜ್ಯೂಸ್. ಎಳ್ಳು juice. ಎಳ್ಳು ಜ್ಯೂಸ್ ತರೊಂದಿಲ್ಲ. ತೂಲೆ ಬಲ್ದ ತೊಂದಿತ್ತೆ ಬೊಡ್ಚಿ ಬಂದೊಂದುಲ್ಲ ವೈಟ್ ಪಾಡುಡಾಲಿಗೆ ಬಂದೆ. ಮಂಜು ಫುಲ್ ಅಂಡ್ ಎಂಕಲ ಅಂಡ ಬುಡ್ಪುಜ್ಜಿ ತಿಂತ. ಎಂಕ್ಲಿತ್ತೆ ಪಾರ್ಕ್ ಬೈದ, ಅಲ್ಲಿಗೆ ರೀಲ್ಸ್ ಮನ್ಪೊಡಿ ಅಂಚ ಮುರನಿ ಹಿಡ್ದು ಕರೆಸಿ ಅಂಚಿನಿ ಬತ್ತು ಬಲೆಯಿಂದ ಬೆಸ್ಟ್ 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 ಫ್ರೆಂಡ್. ಪುದರ್ದಾದ ಗೊತ್ತಾ ಇನ್ನ? ಪುದರ್ದಾದ ಪನ್ನೇನು? ಪ್ರತೀಕ್ಷಾ. ಹಾಂ, ಪ್ರತೀಕ್ಷಾ. ಯಾರಲ್ಲೇನು ಮೋಕಿಡ್ ಪಾತು ಲೆಪ್ಪೆ ಬಲು. ಎನ್ನ ಫಸ್ಟ್ ವ್ಲಾಗ್ ಬರ್ತೀನಿ ಬಲ್. ಬೊಕ್ಕೊಂಜಿ ಬೆಸ್ಟ್ ಫ್ರೆಂಡ್ ಶಿವರಂಜಿನಿ, ಅಲ್ಲೊಂಜಿ ವ್ಲಾಗ್ ಬತ್ತಿತ್ತಲ್ಲ ನೀ ಒಂದು ದಾದಾ? ಗುಲಾಬಿ. ಹಾಂ, ಕ್ರೋಟನ್ ಗಿಡದಲ್ಲಿ ಗುಲಾಬಿ ಆಗಿದೆ ಅಂತ ವ್ಲಾಗ್ ನಾನು. ಅಲ್ಲಿಂದ ಬೆಸ್ಟ್ ಫ್ರೆಂಡ್ ಬುಕ್ಕೊಂಜಿ ಬುಕ್ಕೊಂಜಿ ಬರ್ ರಡ್ಡೆ ಜನ. ರೀಲ್ಸ್ ಮತ್ತೆ ಆಂಡ್ ವ್ಲಾಗ್ ಮನ್ಪೆರೆ ದಾಲ ಕಂಟೆಂಟ್ ಇದ್ದು, ಸೊ ಅಂಚ ಪೇಂಟಿಂಗ್ ಬರ್ಪುನೆಲ್ಲ ವ್ಲಾಗ್ ಬಂತು. ಒಂಜಿ ಸಾರ ಉಂಡು ನೆಕ್ಸ್ಟ್ ಕಾಸು. ಒಂಜಿ ಸಾರ ಮಣ್ಣಿಪ್ಪುನೆ, ಒಂಜಿ ಸಾರ ಇಜ್ಜಾಗ ಇನ್ನು ಅಕೌಂಟ್ ಇತ್ತು ನಾ ಮಾತ ಕಾಸು ಖಾಲಿ. ಈ ಪಾರ್ಕ್, ಈ ಪಾರ್ಕ್ ಉಡುಲ್ಲ ಇಂದು ದಾದ ಚಿನ್ನರ ಪಾರ್ಕ್. ಇಂಕ್ಲು ಚಿನ್ನರ ಅಂಚ ತೂಲೆ, ಇಂದು ಪೂತುಲೆ ಶಿವಕೊಂಡದ ಪೂ ಅಂಡ ಪಿಜಿನುಂಡು. ಎಂಕ್ ಲೇಟ್ ಆಂಡ್ ನಿಮ್ಮಲೊಂಜಿ ಪೋಪುನೆಲ್ ಇಜ್ಜ ಅಂಚತ್ತಿ. ಎಂಕ್ ಬೇಲೆ ಉಂಡು, ಅಲೆಗ್ ದಾಲ ಬೇಲೆ ಇಜ್ಜಿಲ್ಲ ಅಲ್ಲ. ಬೇಲಿ ಜಾಡು ಕೊಡ್ಸ. ಅಂದ್ ಅಲ್ಲಿ ಮಸ್ತ್ ದೂರ ದಾಲ ನಿಮ್ಮಲ್ಲಿ ಓಲ್ ಕಲ್ಪುನು ಗೊತ್ತುಂಡಾ? ದೂರದಲ್ಲ. ನಿಮ್ಮಲ್ಲಿ ಬ್ಯಾಂಕ್ ಕುಡ್ಲಾಡ್ ಕಲ್ಪುನು. ಅಂಚ ಮೂಜಿ ಜನ ಎಂಕ್ಲು ಬೆಸ್ಟ್ ಫ್ರೆಂಡ್ ಆಗ್ಲಿತ್ತು. ಆಂಡ ನೆಕ್ಸ್ಟ್ ಪಿಯುಸಿ ಆಯಿ ಬುಕ್ಕ ಮೂಜಿ ಜನ ಬೇತೆ ಬೇತೆ ಕಾಲೇಜ್ಗೆ ಪೋಯ. ಒರ್ತಿ ಪುತ್ತೂಡು ಬಲ್ ಕುಡ್ಲಾಗ್, ಬುಕ್ಕೊರ್ತಿ ಆಲ್ ಶಿವರಂಜಿನಿ ಉಳ್ಳಾಲ್, ಆಲ್ ಓಲು ಸುಳ್ಯ, ಸುಳ್ಯಾಡಿ. ಯಾನ್ ಒರ್ತಿ ನಲ್ಲ ಪುತ್ತೂಡೆ ಅಲ್ಲ. ಅಪ್ಡೇಟ್ ಅವಡ್ ಅಪ್ಡೇಟ್. ಅಂದ್ ಮಲ್ತುಲೆ ಸ್ಟೈಲ್ ಆತಲ್. ಫಸ್ಟ್ ಇತ್ತು ಸ್ಟೈಲ್ ಅಂತ ಇಜ್ಜಂಡ್, ಇತ್ತೆ ಬಾರಿ ಸ್ಟೈಲ್ ಆತಲ್ ಕುಡ್ಲಗ್ ಪೋಯಿ. ನಮ್ಮ ಆ ಅತ್ತ ಬುಕ್ಕ ಇಜ್ಜಿ. ಮಂಗಿರ್ಲ ಕಾರೊಂದು ಇತ್ತಲ್ಲ ಕಾಲೇಜಿಗೆ. ಯಾನ್ ಇತ್ತಿಲ್ಲ ಕಾಲೇಜಿಗೆ ಅಂಚನೆ. ಕಾಲೇಜ್ ಅಂಚ ಪೋಪುನೆ, ಆಂಡ ಇಂಚ ಸ್ಟೈಲ್. ಪೊರ್ಲತ ನಿಕ್ಕೊಂತೆ ಮರ್ಲತ ತುಲೆಂಕ್ಲ ರೀಲ್ಸ್ ಆವೊಂದು. ರೀಲ್ಸ್ ಅಂದು. ರೀಲ್ಸ್ ಅತ್ತು, ವೀಡಿಯೋ ಪಕ್ಕನೆ ಆಂಡ ವೀಡಿಯೋ ದೆಪ್ಪು ಬನ್ನ. ವೀಡಿಯೋ, ವೀಡಿಯೋ. ಬಗದಾದ. ನಿನ್ನ ಬರಬಾರ್ದು ಚೆನ್ನ. ತುಲ ಇಂಬಲ್ಲಿ ಡಬ್ಬ ಡಬ್ಬ ಫೋಟೋಗ್ರಾಫರ್ ಇಂಬಲ್ಲಿ. ನೀ ಬಾನೋಡು ಸರಿ, ಈ ಡಬ್ಬ ಫೋಟೋಗ್ರಾಫರ್. ಇತ್ತು ತುಲೆ ದೆಪ್ಪಲ ಎಕ್ಸ್ಪರ್ಟ್ ಅಲ್ಲ ಮರಿಯ ದೆಪ್ಪು ಜಾನು ನನ್ನ ಬೆಸ್ಟ್ ಫ್ರೆಂಡ್ ಸ್ಟಾರ್ಟಾ. ಎನ್ನ ಕೈ ತೂಜಿ. ನಾನೊಂಜಿ ಒಂಜಿ ಹಾರ್ಟ್ ಆಯರೆ ನನ್ನ ಏತ್ ಕೊಡ್ತುಂಡು. ಎನ್ನ ಕೈ ತೂಜಿ, ಸತ್ಯ, ಎನ್ನ ಕೈ ತೂಜಿ ಇಂಚ. ಕೇಂಕಲ ಪೋಂದುಲ್ಲ ನಿಲ್ಲಡೆ. ಒಂದಿಜ್ಜಿ ಮೂಲೆ ಇಲ್ಲ. ಅತ್ತು ಪೋಪುನ ನಾನು ಆಲೆನ್ನ ಮರ್ಯಾದೆ ರೂಪನೆ ಯಾನು ಸಾರಿ ದೆತ್ತೆ. ಎನ್ನ ತುಲೆ, ಎನ್ನ ತುಲೆ, ಲಗೇಜ್, ಲಗೇಜ್ ತುಲೆ. ತೂಲೆ ಅಲ್ಲ ಮಲ್ಲ ಲಗೇಜ್ ಉಂಟು ಎನ್ನ ಎಲ್ಲೇ ಲಗೇಜ್. ಬಟ್ ಆಂಡಲ್ಲ ರೇಟ್ ಜಾಸ್ತಿ ಎನ್ನಕ್ಕೆ ಆನ್ಲೈನ್ ಜಾಸ್ತಿ ಅತ್ತ ಅಂದೇನು 2000 ಮುಟ್ಟ ಅಲ್ಲ? 2000 ಆತಿಜಿ, ಸಾವಿರದ ಏತ್ ಒರ್ಮನದ ಎನ್ಮನದ ಏತ ಅಲ್ಲಿ ಪೋಂದಿಲ್ಲ. ತುಲೆ ಈ ಪಾರ್ಕ್ ಎಂಚ ಉಂಡು ಈ ಪಾರ್ಕ್? ನನ್ನ ಇಲ್ಲಡೆ ಪೋದು ತಿಕ್ವೆ ಜಂಡ ಇತ್ತೇನೆ ಎಂಡ್ ಮಂತೆ ಗುಹೆತ್ತುಲ ಹಿಡ್ದು ಬರಿಯದು. ಬೊಕ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಯಾರೆಲ್ಲ ಮನ್ಪುಲೆ. ಜಾಸ್ತಿ ಲೈಕ್ ಮಾಡ್ತಾರೆ. ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ಕೊಂಡಿದ್ದಾರೆ. ಬಾಯ್, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ನಮ್ಮ. ಅಲ್ಲಿ ಪೋಂದುಲ್ಲ ಅಲ್ಲಿ ಅಲ್ಲಿಗೆ ಮೂಲೆ ಬಸ್ ತಿಕ್ಕು, ಎಂಕ ರಿಕ್ಷಾ ತಿಕ್ಕೊಡೋಣ ಚೂರು ನಡಪ್ಪು. ಬಾಯ್. ತುಲೆ ಇಲ್ಲಡೆ ರೀಚ್ ಆಯೆ. ಇಲ್ಲಡೆ ಏರ್ಲ ಇಜ್ಜೆರ್, ಅಂಚ ಪುಚ್ಚೆ ಕಾತ್ ಕುಲೋಂದುಂಡು ಬಾಕಿಲ್ ದೆಪ್ಪರೆ. ಇತ್ತೆ ಬಾಕಿಲ್ ದೆತ್ತಿನಾತ್ ಬಲ ಪಾಪ. ರೀಚ್ ಆಯೆ. ಏರ್ ಮತ್ತೆ ಎನ್ನ ವ್ಲಾಗನ್ನು ಫಸ್ಟ್ ಟೈಮ್ ತಗೊಂಡುಲ್ಲಾರ ಆಯ್ನತ್ತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಂತೊಂದಿಪ್ಪಲೆ. ಬಾಯ್ ಬಾಯ್.